ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಮಧ್ಯಾಹ್ನ ಮಾತ ಬೇಲೆ ಆತನು ವನಸ ಆತುಜಿ ವನಸ ಆವೋಡ್ ಮಾತ್ರ ಮಲ್ಪನೇರ್ ದುಂಬು ಮಲ್ಪನೇರ್ ದುಂಬು ನಿಕಲ ಪಾತೇರ್ಗ ಅಂದಾಂಡು ಅಂಚ ಅದು ಬೇಗ ಕ್ಯಾಮ್ರಾ ಆನ್ ಮಲ್ತೆ. ಇನ್ನು ಕಜಪುದಾದ ಪಂಡ ಸೊಪ್ಪು ಸಾರು, ಸೊಪ್ಪು ಪಲ್ಯ, ಬೊಕ್ಕ ಬಂಗುಡಿದ ಫ್ರೈತೆ ಅನ್ ಮಲ್ಪುಜಿ ಮಧ್ಯಾಹ್ನ ರಾತ್ರಿಗೆ ಮಲ್ತು ತಿನ್ಕ ಅಂದು ಸೊಪ್ಪು ಸಾರು ಸೊಪ್ಪು ಪಲ್ಯ ಉಂಡು ಐಟು ಉನ್ಪೆ. ತನಿಷಿನಿ ಆ್ಯಕ್ಚುಲಿ ಕೋಡೆನೇ ರಾಗ ಆತನು ಪಂಡ ಯಾನ್ ಲಾಸ್ಟ್ ವೀಕ್ ಬಂದಿತ್ತೆ ಮೇರೆ ಆಫೀಸ್ ಬಂದಾಗ ಒಂಚು ಆತು ಸೊಪ್ಪುಲು ಪೂರ ಪತ್ತೊಂದು ಬೈದೇರು ಬೇತೆ ಬೇತೆ ನಮೂನಿದಾದು ಸೊಪ್ಪು ಏತು ಫ್ರಿಜ್ ಹಿಡ್ದು ಎತ್ತುಂಡಲ್ಲ ಸೊಪ್ಪೆ ಖಾಲಿ ಅವರೇ ಕೆನೊಂದಿಚ್ಚಿ ನಾನೆಲ್ಲ ಆಯಿತು ಫ್ರಿಜ್ ಹಿಡು ಉಕ್ಕರ್ನಿ ಅಲ್ಲಕ ಸೊಪ್ಪು ಅಂಚೆನೇ ಉಂಡು ಒಂಜಿ 1 by 1 ಒಂದೊಂದು ಜಾತೆ ಒಂಜೊಂಜಿ ಕಟ್ಟು ರೆಡ್ ಕಟ್ಟು ಮಾತದ್ದೆತ್ತದು ಒಂಚೂರು ಚೂರು ಆಯ್ತು ಸಾರು ಬೊಕ್ಕ ಪಲ್ಯ ಬಿಡ್ದು ಬೇತೆದಾದ ಮಲ್ಪರೆ ಹಾಪುನತ್ತೆ ಅಂಚ ಕೋಡೆಲ್ಲ ಸೊಪ್ಪಿತ್ತಡು ಇನ್ನಿತ್ತೆ ಮಧ್ಯಾಹ್ನ ಪಿರ ಮನಸ್ಸಿಗೂ ಸೊಪ್ಪು ಸಾರು ಸೊಪ್ಪು ಪಲ್ಯ ಬಂದಾಗ ಮೋಸ್ಟ್ಲಿ ಎನ್ನ ಮಗನ ಕಿರಿಕಿರಿ ಉಪ್ಪು ಕೋಡೆ ಆಯ್ಪನೊಂದಿತ್ತೆ ಏತು ಸೊಪ್ಪು ಮಲ್ಪರ ಹಿಂಗೆ ಸಾಕಾಣ್ ಸೊಪ್ಪು ತಿಂದು ಅಂಚ ಆಯ್ಕೆ ಅನ್ಪಂಡೆ ಬಾಲೆ ಸೊಪ್ಪು ತಿನ್ನೋಡು ಆಯ್ತು ಒಗ್ಗರಣೆ ಪೂರ ಪಾಡ್ದಿನ ಕಜಿಬುಡ್ಲ ಕರಿಬೇವು ಮಾತ ಇತ್ತು ಪೂರ ದೆತ್ತು ಸೈಡ್ ಹಿಡ್ದೀಪು ನಾವೇ ಆಯ್ಕೆ ಪಂಡೆ ಅನ್ಕೊಡೆ ಒಂಚಿ ಕತೆ ಪಂಡೆದ ಅದು ಬಂಡ ಸೊಪ್ಪು ತಿನ್ನೋಡು ಬಾಲೆ ಸೊಪ್ಪು ತಿಂಡ ಉಂಡತ ಬಂಜಿದೊಲೆ ಪೋಯ್ ಕೂಡಲೇ ನಿನ್ನ ಕುಜಲ್ ಒಯ್ತು ಪತ್ತುನು ಗಟ್ಟಿ ಆಪುನ್ ಕುಜಲ್ ಕರಿಬೇವು ಪೂರ ತಿಂಡ ಕುಜಲ್ ಮಸ್ತ್ ಬ್ಲ್ಯಾಕ್ ಅದು ಹೆಲ್ದಿ ಅದು ಪುನು ಬಂಜಿ ಪೋಡವು ತನೀಶ್ ಅನ್ಪನ್ನಾಗ ಕುಜಲ್ದ ಬಗ್ಗೆ ದಾಲ ಪಂಡ ಉಂಡತೆ ಆಯ್ತು ಫುಲ್ ಖುಷಿ ಆಪುಂಡು ಬೇಗ ಸೊಪ್ಪು ಕರಿಬೇವು ಮಾತದ್ದೆತ್ತು ತಿಂದು ಅಗ್ಗಿದು ಬಾಯಿ ತೊಚ್ಪೊಂದುಲೆ ಫಿನಿಶ್ ಮಲ್ತೆ ಯಾನಪ್ಪ ಮುಗಿಡಪ್ಪ ಫೈನಲಿ ಇತ್ತೆ ಎನ್ನ ಕುಜಲ್ ಸ್ಟ್ರಾಂಗ್ ಆಪುಂಡತೆ ಅಂತ ಕೇನೊಂದಿತ್ತೆ ಅಂಚ ಜೋಕುಲೆಗೂ ಕೆಲವರ ತರಕಾರಿ ಸೊಪ್ಪು ಮಾತ ತಿನ್ಪಾರೆ ಕತೆ ಪನೋಡು ಆಪುಂಡಮ್ಮ ಇನಿ ಓ ಕತೆ ಪನೋಡು ತೂವೋಡಿಯಾನು ದಾದ ಮಲ್ಪುನು ಗ್ರೀನ್ ಲೀಫ್ ವೆಜಿಟೇಬಲ್ಸ್ ಹೆಲ್ತಿಗೆ ಮಸ್ತ್ ಎಡ್ಡೆ ಬೊಕ್ಕ ನಿಕುಲ್ಲ ಎನ್ನರು ಇನಿ ವ್ಲಾಗ್ ದಾಲ ಇಂಚ ಮಲ್ತಿಜ್ಜಿಯಾನು ಡೈಲಿ ವ್ಲಾಗ್ ಎಂಕ್ ಫೀಲ್ ಆಂಡ್ ಸೇಮ್ ರೊಟೀನ್ ಉಂಡೆನ ಅವೇ ಬೇಲೆ ಅವೇ ಆಪುಂಡು ಇನಿ ದಾಲ ಬುರ್ಚಿ ಇನಿ ಒಂಚೂರು ಇಂಚ ನಿಕುಲ್ಲ ಚಿಟ್ ಚಾಟ್ ಮಲ್ಪುಗ ಅಂತ ಫೀಲ್ ಆಂಡ್ ಎಂಕ್ ಅಂಚ ಬೊಕ್ಕ ನಿಕುಲ್ಲ ಎನ್ನರೆ ಬಲ್ಲಿಯತ್ತೆ ಸೊಪ್ಪು ಇಪ್ಪತ್ತು ಉಂಡಲ್ಲ ಜಾಸ್ತಿ ಸೊಪ್ಪೇ ತೋಜು ಮೊದಲ ಸೊಪ್ಪು ಸಾರು ಸೊಪ್ಪು ಪಲ್ಯ ಸೊಪ್ಪು ಎಪ್ಪಲ್ಲ ಅಂದ್ ಎನ್ನರೆ ಬಲ್ಲಿದ್ದೆ ಈಗೋಸ್ಕರ ಯಾನ್ ವೀಡಿಯೋ ಮಲ್ಪು ನಾನಿಲ್ಲ ಸೊಪ್ಪೆ ಎಪ್ಪುಂಡು ಅಂಚ ಇನಿಪಿರೆ ಸೊಪ್ಪು ಮೂರುನ ಅಂಚ ಪೂರ ಡೈಲಾಗ್ ಇತ್ತು ಡೈಲಿ ವ್ಲಾಗ್ ಇಂಚ ಮಲ್ಪುನ್ ಬೊರ್ಚಿ ಅಂತ ಫೀಲ್ ಆಣಿಂಕ್ ಸೊ ಇದು ಮಾತ ಉಂಡು ಫ್ರೈ ಬುರ್ಚಿ ಅಂದ ಆಪುಂಡು ರಾತ್ರಿ ಮೇರ್ ಬರ್ಪಿರತ್ತ ಮೇರ್ನೊಟ್ಟಿಗೆ ಫ್ರೈ ಮಲ್ತು ತಿನ್ಕ ಹಿಂಗೆ ಹೊರ್ತಿಗೆ ಉಪ್ಪುನಾಗ ಇಂಚ ಕೆಲವರ ಆಸೆ ಅಂಡ ಕೆಲವರ ಉರು ಆಪುನ್ ತಿನ್ನರೆ ಸೊ ತುಕ ಇತ್ತೆ ಬತ್ತದ ಬುಲ್ಪರೆ ಉಪ್ಪು ನಮ್ಮ ಮಗನ ಸೈಡಿಗೆ ದಾದ ಉಂಡು ಒಂದು ಸೈಡಿಗೆ ಸೊಪ್ಪು ಉಂಡು ತಿನ್ನು ಅನ್ಪುನು ಬೊಕ್ಕ ದಾದಾಂಡಲ 10 ರೂಪೀಸ್ 20 ರೂಪೀಸ್ ದಾದಾಂಡಲ ಕೊರೋನಾ ಚಾಕ್ಲೇಟ ದಾದಾಂಡಲ ತಿನ್ಪೆ ಒರ ಎನ್ನಿಯೇ ಒಂಚೂರು ರಡ್ಡು ಬಟಾಟೆ ಅಂಡಲ ದಿತ್ತು ದಾದಾಂಡಲ ಇಂಚ ಮಲ್ತು ಬಿಡ್ಕ ಒಟ್ರಾಶಿ ತಿನ್ಪೆ ಎಂದು ಅಂಡಲ ಹಿಂಗೆ ಮಲ್ಪರೆ ಟೈಮ್ ತಿಕ್ಕಿಜಿ ಇತ್ತೆ ಓಕೆ ಅದೇ ಯಾನು ಲಾಸ್ಟ್ ಲಾಸ್ಟ್ ವ್ಲಾಗ್ಡು ಒಂಜಿ ಕಟೀಲ್ದು ಸ್ಟೋರಿ ಬಂದಿತ್ತೆ ನಿಕುಲ್ ಕೇಂದು ಜರ ಗೊತ್ತುಜ್ಜಿ ಎಂಕ್ ಕೇಂದಿತ್ತು ಮಿನಿ ದಾದಾಣಲ ಕಮೆಂಟೆಡ್ ಬೈದು ಏನೆಲ್ಲ ಕಮೆಂಟ್ ಬೈದುಜ್ಜಿ ಐತ ಬಗ್ಗೆ ಕೇಂದಿತ್ತಡ ಕಮೆಂಟ್ ಮಲ್ತು ಪನ್ಲೆ ಕೇಂದು ಜಡ ಲಾಸ್ಟ್ ಲಾಸ್ಟ್ ವ್ಲಾಗ್ಡು ಕಟೀಲ್ಡ್ ಆತಿನ ಅಂಚಿನ ಒಂಜಿ ರಿಯಲ್ ಇನ್ಸಿಡೆಂಟ್ ಯಾನಿಕಲ್ ನೋಟು ಶೇರ್ ಮಲ್ತದೆ ಕೆಬಿ ಕೊಡ್ಲೆ ಖುಷಿ ಅವನಿಕಲಿಗೆ ಬೊಕ್ಕ ಇನಿ ಯಾನು ಒಂಜಿ ರಿಯಲ್ ಇನ್ಸಿಡೆಂಟ್ ಇನ್ನಿಲ್ಲ ಪನ್ಪೆನಿಕಲೆಗ್ ಒಂದು ಒಲ್ತ ಗೊತ್ತುಂಡೆ ಪೂರಿನಾಗ ಜಗನ್ನಾಥ ದೇವಸ್ಥಾನದ ಅಲ್ಪ ಒರ್ತಿ ಪೊಣ್ಣು ಉಂಡತೆ ಅಲ್ಲಿ ಜಗನ್ನಾಥ ದೇವಸ್ಥಾನಕ್ಕೆ ದೇವೇರ್ನ ದರ್ಶನ ಮಲ್ಪರೆಗಂದು ಒರ್ತಿ ಪೊಣ್ಣು ಪೋಪುಲಾವೆ ದೇವೇರ್ನ ದರ್ಶನ ಪೂರ ಮಲ್ತದ ಬೊಕ್ಕ ಆ ಪೊಣ್ಣಾಗ ಕಾರ್ದಲ್ಲಿ ಒಂಜಿ ಲೆಟರ್ ತಿಕ್ಕೊಂಡು ಆ ಲೆಟರ್ ಉಪ್ಕೊಂಡು ಒಂದು ದೇವೇರ್ನ ಪ್ರಸಾದದ ಕೋಣೆದ ಕೀ ಈ ಜಾಗಡುಂಡು ಅಲ್ಪ ಪೋದು ಈ ಕೀ ದೆತ್ತೊಂದು ಪ್ರಸಾದದ ಕೋಣೆಗೆ ಪೋದು ಪ್ರಸಾದ ದೆತ್ತೊಂದು ದೇವೇರ್ನಲ್ಪ ದೀವೋಡು ಒಂದು ಒಂಜಿ ಲೆಟರ್ ಉಪ್ಪುಂಡು ಅಲ್ಲ ಲೆಟರ್ನ ಓದುದಾದು ಪೋದು ಕೀನು ದೆತ್ತದು ನಾಡರೆ ಸ್ಟಾರ್ಟ್ ಮಲ್ಪುಲು ಅವು ಪ್ರಸಾದದ ಕೋಣೆ ಓಲುಂಡು ಒಂದು ನಾಡರೆ ಸ್ಟಾರ್ಟ್ ಮಲ್ತಲು ಏತು ನಾಡುಂಡಲ್ಲ ಅಲ್ಲಿಗೆ ಅವು ಕೋಣೆ ತಿಕ್ಕಿನೇ ಇಜ್ಜಿ ಬೊಕ್ಕ ಲಾಸ್ಟಡು ನಾಡ್ದು ಲಾಸ್ಟಡು ಒಂಜಿ ಒಂದು ಕೋಣೆ ತಿಕ್ಕೊಂಡು ಪ್ರಸಾದದ ಕೋಣೆ ಆಯ್ತು ಕೀ ದೆತ್ತದು ಉಲಾಯ್ ಪೋನಾಗ ಫುಲ್ ಶಾಕ್ ಆಪೋಲು ದಾಯಪಣ್ಣ ಆಯ್ತು ಫುಲ್ಲು ವಜ್ರ ವೈಡೂರ್ಯ ಅಂಚ ಮಾತ ಜಿಂಜದಿನ ಕೋಣೆ ಅವು ಆ್ಯಕ್ಚುಲಿ ಆ ಪೊಣ್ಣಾಗ ಕಾಸದ ಅವಶ್ಯಕತೆ ಉಪ್ಪುಡು ಮಸ್ತ್ ಉಪ್ಪುಡು ಆಂಡಲ ಇರವತ್ತಿರ ಇಜ್ಜಿ ಆಂಡಲ ಆ ಪೊಣ್ಣು ಅಲ್ಪಡ್ದು ದಾಲ ದೆಪ್ಪುಜೊಲು ಅಡೆಗೆ ಲಾಕ್ ಪಾಡ್ದು ಸೀದಾ ಬತ್ತು ಬಿಡ್ಪೋಲು ಒಡೆ ಬರ್ಪುನು ಇಲ್ಲಾಗತ್ತು ಹಾಸ್ಪಿಟಲ್ಗೆ ಪೋಪುಲು ದಾಯಪಂಡ ಅಲ್ಲ ಅಮ್ಮಗೂ ಹುಷಾರುಪ್ಪು ಜಂಚಾದ ಅಲ್ಲ ಅಮ್ಮ ಹಾಸ್ಪಿಟಲ್ಗೆ ಪೋಲು ಹಾಸ್ಪಿಟಲ್ ಪೋಯ್ ಕೂಡಲೇ ಅಲ್ಲಿಗೆ ಒಂಜಿ ಖುಷಿ ಆಪುನ
ವಿಷಯ ಗೊತ್ತಾಪುಂಡು. ಡಾಕ್ಟರ್ ಪನ್ ಪೇರು ಒಂದು ಆಪ್ರೇಷನ್ ಆಂಡ್ ನಿನ್ನ ಅಮ್ಮಗ ಏರ ಹೊರಿ ಬತ್ತದು ಆಪ್ರೇಷನ್ ಕಾಸು ಕೊರ್ದು ಆಪ್ರೇಷನ್ ಪೂರ ಆಂಡ್ ನಿನ್ನ ಅಮ್ಮ ಹುಷಾರಾಯರ್ ನನ್ನ ದಾಲ ಟೆನ್ಷನ್ ಇಚ್ಚಿ ನಿನ್ನ ಅಮ್ಮಗ ಹೆಲ್ದಿ ಆದುಲ್ಲೇರು ಅಂತ ಪನ್ಪೇರು. ಮಸ್ತ್ ಖುಷಿ ಆಪುಂಡು ಪುಣ್ಣಗ. ರಾತ್ರಿ ಜೊತೊಂದು ಅವನೇ ಯೋಚನೆ ಮಲ್ತೊಂದು ಉಪ್ಪೋಲು ದುಃಖಡ್ ಉಪ್ಪೋಲು ಅಲ್ಲಿಗೆ ದಾಗ ಫೀಲ್ ಆಪುಂಡು ಪಂಡ ಎಂಗೆ ಹೆಲ್ಪ್ ಮಲ್ತೀನಿ ಬೇತೆ ಈರ್ಲಾತ ಜಗನ್ನಾಥ ಸ್ವಾಮಿನೇ ಎಂಗೆ ಹೆಲ್ಪ್ ಮಲ್ತೀನಿ ಎಂದು ಅಲ್ಲಿಗೆ ಗೊತ್ತಾಪುಂಡು. ತುಲೆ ಇಂಚನೈತೆ ನಮಕ್ ಮಸ್ತ್ ಕಷ್ಟ ಉಂಡು ನಮ್ಮದು ನನ್ನ ದಾಲ ಆಪುಜಿ ಎಂಕುಲ್ ಸೋತು ಪೋಯ ದೇವರೇ ಎನ್ನನಾಗನೇ ಇರಾವರಿ ಬರ್ಪೇರು ಹೆಲ್ಪ್ ಮಲ್ಪೇರು. ಅವು ಮನುಷ್ಯರ ಆದುಪ್ಪು ಅಥವಾ ಮನುಷ್ಯರನ್ನ ರೂಪಡ್ಬತ್ತಿನ ದೇವರಾದುಪ್ಪು ನಮ್ಮ ತುಳುನಾಡು ದೈವ ದೇವೆಲ್ಲ ಒಲ್ಲೇರು ಅಕುಲ ಆದುಪ್ಪು ನಮಕ್ ಏರು ಒಂದೇ ಗೊತ್ತಾಪುಜಿ. ಬಟ್ ಸಹಾಯ ಹಸ್ತ ಖಂಡಿತವಾದ್ಲ ಉಂಡು. ಅಂಚಾದು ನಿಕ್ಕುಲು ಏತೇ ಕಷ್ಟಡುಪ್ಪುಲೆ ಮುರ್ಕುದು ಪೋಯೆ ಅಂದು ಎನ್ನುಲೆ ಮಾತ್ರ. ಬಟ್ ಮುರ್ಕುಜರು ಮುರ್ಕರೆ ನಿಕಲೇನು ಬುಟ್ಪುಜೇರು ನಿಕುಲು ನಂಬು ನಂಚಿನ ದೇವರಾದುಪ್ಪಡು ದೈವ ದೇವರಾದುಪ್ಪ ನಿಕುಲು ಏರೇನು ಮಸ್ತ್ ಮನಸಾರೆ ನಂಬರು ವಾಶಕ್ತಿ ನಂಬರು ಅಕುಲು ನಿಕಲೇನು ಮುರ್ಕರೆ ಖಂಡಿತ ಬಿಟ್ಪುಜೇರು. ನನ್ನ ಮುರ್ಕಿಯೆ ಯೆನ್ನನಾಗ ಒಯ್ತು ಕನ್ಸದು ಬೆರ್ತದು ಬತ್ತದು ಉಂತಾವೇರು ನಿಕಲೇನು ಅಂಚ ಲೈಫ್ ದಾಲ ಕಷ್ಟ ಇತ್ತನಲ್ಲ ಟೆನ್ಷನ್ ಮಲ್ತೊನೊಚ್ಚಿ. ನಾನೊಂಜಿ ಇನ್ಸಿಡೆಂಟ್ ಒಂದು ಮೂಲೆ ಆತಿನ ಒಂದುಲ ರಿಯಲ್ ಇನ್ಸಿಡೆಂಟ್ ನಿಕುಲು ಈ ಕಥೆನ ಕೇಂದು ಉಪ್ಪರು ಅಥವಾ ಓಲಾಂಡಲ ಓದುದ್ಲ ಉಪ್ಪರು ಪನರ ಆಪುಜಿ. ಒಂದು ದಾದ ಕತೆ ಪಂಡ ಒಂಜಿ ಜನ ಆರು ಕಾಸರಗೋಡು ಕುಡ್ಲಗ್ ಟ್ರೈನ್ ಟ್ರಾವೆಲ್ ಮಲ್ತೊಂದು ಬಂದಾಗ ಆರು ನಾ ಪರ್ಸನ್ ದಕ್ಕದ್ ಪಾಡ್ದೇರಾವೆ ಬೇತೆದಾಲ ಕ್ಯಾಶ್ಲ ಒಪ್ಪುಜರೇಡ ಎಕ್ಸ್ಟ್ರಾ ಖಾಲಿ ಕೈಯತ್ತ ಅಂದು ಇಂಚ ಕುಲ್ನಾಗ ಒಂಜಿ ಒರಿ ವ್ಯಕ್ತಿನ ತೂಪೇರಾರು. ಆ ವ್ಯಕ್ತಿಗೆ ತೂವರೆ ಮಸ್ತ್ ಕುರೆ ಪಟ್ಟು ಉಪ್ಪೇರು. ಒಂಜಿ ಕಪ್ಪುದ ಶರ್ಟ್ಲ ಕಪ್ಪುದ ಮುಂಡುಲ ತುತ್ತುದು ಉಪ್ಪೇರು. ಬೊಕ್ಕ ಉದ್ದ ಕುಜಲು ಬೊಕ್ಕ ಉದ್ದ ಗಡ್ಡ ಮಾತ ಉಪ್ಪುಂಡು ಅವೆರಡ ಅರೆಡನೇ ಮೇರು ಕೇನ್ವೇರು ಏರು ವಾಲೆಟ್ ದಕ್ಕದ ಪೋದುಪ್ಪುನತ್ತೆ. ಆ ಜನ ಕೇನ್ವೇರು ಎಂಕೊಂಜ 500 ರೂಪಾಯಿ ಕಾಸು ತಿಕ್ಕುವ ಅಂದು ಐಕ್ ಮೇರು ದಾಲ ಪ್ರಶ್ನೆನೇ ಪಾಡುಜಿರಿ ಏರು ಕಪ್ಪು ಶರ್ಟ್ಲ ಕಪ್ಪು ಮುಂಡು ತುತ್ತು ದಿನಾರು ದಾಲ ಪ್ರಶ್ನೆ ಪಾಡಂದೆ 500 ರೂಪಾಯಿನ ದೆತ್ತದು ಅರೆ ಕೊರ್ಪೇರು. ಐಕಿತ್ತೆ ಮೇರೆಗಿತ್ತೆ ಅವು 500 ರೂಪಾಯಿ ಪಿರ ಕೊರೋಡತ್ತೆ ಐಗೋಸ್ಕರ ಇರ್ನ ಇಲ್ಲದ ಅಡ್ರೆಸ್ ಕೊರ್ಲೆ ಎಂಕ್ ಯಾನೆರೆಗೆ ಪೋಯ್ ಬುಕ್ಕ ಮನಿ ಆರ್ಡರ್ ಮಲ್ಪೆ ಅಂತ ಪನ್ಪೇರು. ಸೊ ಮೇರು ದಾದ ಪನ್ಪೇರು ಪಂಡ ಐತ ಮಂಡೆ ಬೆಚ್ಚ ಮಲ್ತೊನೊಚ್ಚಿ ಎಂಗೆ ಏಪ ಬೋಡಿ ಯಾನ್ ಅಪ್ಪಗ ದೆತ್ತೊನ್ವೆ ಅಂತ ಪನ್ಪೇರು. ಅಂಚ ಬೊಕ್ಕ ಮೇರು ಪೋಪೇರು ಸೀದಾ ಆರ್ನಾತೆಗೆ ದಾಲ ಎನ್ನಂದೆ ಬೊಕ್ಕ ಒಂಜಿ ವರ್ಷ ಆಯ್ ಬೊಕ್ಕ ಕೋಲದವ್ಲು ಅರ್ನ ಇಲ್ಲದನೇನ ಕೋಲ ತೋಜೋಡ್ದ ಅದನ ಕೋಲದವ್ಲು ದೈವ ನಲ್ತೊಂದು ಉಪ್ಪುನಾಗ ನಲ್ತು ತಿರ್ಗದ್ ಬತ್ತದ ಕೈ ಆರ್ನ ಎದುರು ಕೈದಿದೆ ನಾ 500 ರೂಪಾಯಿ ಪಿರ ತಿಕ್ಕುವ ಅನ್ಕೇನ್ವೇರಿಗೆ ದೈವ ದೇವರು ಅಂಚ ನಾವು ಸಹಾಯ ಮಲ್ತಿನೀರು ತುಯರ ಕಷ್ಟ ಕಾಲಾಗ ಬತ್ತಜೇರ ಅಂಚ ಒಂದು ಯಾನ್ ತನಿಷ್ಠ ಮುರಾಣಿ ಪಂಡೆ ಈ ಕತೆ ಆಯ್ ಶೋಕತು ಒಂದಿತ್ತೆ ಆಯ್ ಮಸ್ತ್ ಖುಷಿ ಆಡು ಒಂದು ಕೇಂದ್ರ ರಿಯಲ್ ಇನ್ಸಿಡೆಂಟ್ ಬಾಲೆ ಆತಿನ ಅಂತ ಬಂದಾಗ ಮಸ್ತ್ ಖುಷಿ ಆಡು. ಕೆಲವರ ಇಂಚಿನ ಪೂರ ಆತಿನೇನು ಪನೋಡು ನಮ್ಮ ಜೋಕುಲೆಗ್ ಅಂಚ ತುಲೆ ಅಂಚ ಪನ್ಪುನು ಜಸ್ಟ್ ನಮ್ಮ ಏತು ನಮ್ಮ ದಾಲ ಆಪುಜಿ ಅಂದು ಎನ್ನುಂಡಲ ದಾಲ ಆಪುಜಿ ಅಂದು ಎನ್ನನಾಗ ದಾದನ ಒಂಜಿ ಆಪುಂಡು ನಂಬಿಕೆ ಬೋಡಾತೆ ಬೊಕ್ಕ ಕಷ್ಟ ಬತ್ತು ನಂದು ಕೊರಗು ನೆಡ್ದು ಕಷ್ಟ ಏತು ದಿನ ಉಪ್ಪುಂಡು ಇನ್ನು ಇಪ್ಪುಂಡು ಎಲ್ಲಂಜಿ ಉಪ್ಪುಂಡು ಒಂಜು ದಿನ ಪೋಪುಂಡು ಪೋಯ್ ನೆಟ್ಟ ಒಂಚೂರು ಟೆನ್ಷನ್ ಮಲ್ತೊಂದು ಕೊರಗೊಂದು ಉಪ್ಪು ನೆಡ್ದು ಅವು ಐತಾತೆಗೆ ಪೋಪುಂಡು ದೇವೇರ್ನ ಪ್ರೇಯರ್ ಮನ್ಪುಲೆ ಅರೆಗೆ ಬುಡ್ದು ಬಿಡ್ಲೆ ಮಾತಾ ಟೆನ್ಷನೇ ಮಲ್ತನು ಅರೆಗೆ ಬುಡ್ದು ಬಿಡ್ಲೆ ಅರೆಗೆ ದಾದ ಬೋಡ ಅರಾವಿನ ಮಲ್ಪೇರು. ಸೊ ಓಕೆ ಆತೆ ಇಂಕ್ ಒಂದು ಆಚಿನ ಎರಡು ರಿಯಲ್ ಇನ್ಸಿಡೆಂಟ್ ನಿಕಲೊಟ್ಟು ಶೇರ್ ಮಲ್ತದೆ ಇಂಕ್ ಮಸ್ತ್ ಖುಷಿ ಆಂಡು. ಸೊ ಅವು ಕಟ್ಟಿಲ್ದ ಕತೆ ಎಲ್ಲ ಕೇಳಲ ನಿಕಲೆ ಖುಷಿ ಆವು. ಲಾಸ್ಟ್ ಅತ್ತು ಐತ ಲಾಸ್ಟ್ದ ವಿಡಿಯೋ ಮಿಸ್ ಮಲ್ಪಂದೆ ತುಲೆ ಕೇಂದಿತ್ತು ಜಡ ಬೊಕ್ಕ ಅವು ಏನಿ ದಾಲ ಡೈಲಿ ವ್ಲಾಗ್ ಮಲ್ತುಜಿ ಆನು ಒಂದೊಂದು 2 ಇನ್ಸಿಡೆಂಟ್ ನಿಕಲ್ನೊಟ್ಟು ಶೇರ್ ಮಲ್ತೆ ನಿಕಲ್ನೊಟ್ಟು ಅಂತೆ ಪಾತೇರಿ ಇಂಕ್ ಖುಷಿ ಆಂಡು. ಓಕೆ ದಟ್ಸ್ ಆಲ್. ಈ ವಿಡಿಯೋ ನಿಡೆಗೆ ಎಂಡ್ ಮಲ್ಪೆ ನಿಕಲೆಗೆ ಎಂಚ ಫೀಲ್ ಆಂಡು ಪಲ್ಲೆ ಕಮೆಂಟ್ ಮಲ್ತದು ಬೊಕ್ಕ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ವಿಡಿಯೋ ಈ ಎನ್ನಾರಟ್ ಕತೆ ಕೇಂದ್ ನಿಕಲೆಗೆ ಇಷ್ಟ ಆಂಡ ವಿಡಿಯೋ ಲೈಕ್ ಮನ್ಪಲೆ ಫ್ಯಾಮಿಲಿ ಫ್ರೆಂಡ್ಸಿಗೆ ಶೇರ್ ಮನ್ಪಲೆ ಒಂದೊಂದು ಕಾಮೆಂಟ್ ಡೈಲಾಗ್ ಪನ್ನಡೆ ಆಪುಂಡು. ಸೊ ದಟ್ಸ್ ಆಲ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪುಸ್ತಕ ಆಯ್ನ ವಿಡಿಯೋಡು ಟೇಕ್ ಕೇರ್ ಮಾತೆಲ್ಲ ಬಾಯ್.